ಎನ್ನ ಪಲೆಯೊಂಜಿ ಒಂಜಿ ಆಕಸ್ಮಿಕ ಮರಣ ಪಡಿ ಮುರಣಿ ಒಂಜಿ ದೈವಾರಾಧನೆ ಬೊಕ್ಕ ಒಂಜಿ ಪ್ರಾಮಾಣಿಕ ಜೀವನವಂತನಂಚಿನ ಒಂಜಿ ಕೃಷಿಕೆ. ಸಾಂಪ್ರದಾಯಿಕ ಒಂಜಿ ಸಾವು ಜನಕ್ಕುಲೆಗೊಂಜಿ ಐನೊಂಜಿ ಅನುಭವ ಮತ್ತು ನನ್ನ ದುಂಬುಗ ಅವು ಮರಪ್ಪನಂಚಿನ ಅನೇಕ ವಿಚಾರಧಾರೆ ಉಂಟು. ಅವು ತಿರಿಯೋಡು ಪನ್ಪುನ ಉದ್ದೇಶೋಡು ಜನಕ್ಕುಲೆ ತೆರಿಪವನ ಎಂಕುಲ ಆ ಉದ್ದೇಶನ ಏನು ಮಂತೀನಿ. ಬಹುಶಃ ಇನಿ ಇನಿ ಮಾತ ಸಾವುಲೇನು ಮಾತ ದಾಯಕಂದ ಕೇಂದ್ರ ಇನಿ ದೇವಸ್ಥಾನಡು ಪಿಂಡ ಬುಡ್ಪುಣೆ ಬೇತೆ ಬೇತೆ ಮನ್ಪುಣೆತ ಮುಖಾಂತರ ಆತ್ಮಗು ನಿಜವಾಯಿನ ಆತ್ಮದ ಚಾಕಿರಿ, ಆತ್ಮಗು ಸದ್ಗತಿ, ಆತ್ಮವನ್ನು ತೃಪ್ತಿ ಮನ್ಪನ್ನಿರ್ತಾದ ಮತ್ತು ಜನಕ್ಕೆ ಇನಿ ಇನಿ ಪ್ರೇತದ ದೋಷ, ಪ್ರೇತದ ಉಚ್ಚಾಟನೆ ಒಟ್ಟು ಏತ್ ಈ ವೈದಿಕ ಪರಂಪರೆಯಲ್ಲೂ ನಮ್ಮ ಈ ದ್ರಾವಿಡ ಪರಂಪರೆದ ಮಿತ್ತು ದಾಳಿ ಮಂತೊಂದುಲ್ಲ ತನ್ನ ತಪ್ಪಂತುಲ್ಲ ಅವು ಐಕ್ಬೋಡಾದ ಎಂಕುಲು ಇನ್ನು ಜನಕ್ಕಳಿಗೆ ಅರ್ಥ ಆಯ್ರಿ ಅನ್ ಮಾತೆರಡ ಪನ್ಪುನು. ಇತ್ತೆ ಈ ಮೂಲು ಮನ್ಪುನಂಚಿನ ಈ ಉತ್ತರ ಕ್ರಿಯೆ ಸಾವುದ ಕಾರ್ಯಕ್ರಮ ಒಂದೊಂಜಿ ದೈವಾರಾಧನೆದ ಚಾಕಿರಿ ಮಂತದೆ ಪನ್ಪುನ ಉದ್ದೇಶೋಡು ಇಂಚಿನ ಗೌರವ. ಅಂಚ ಪಂಡದ ಇನ್ನು ಸರಳ ರೀತಿ ಇಡ್ಲ ನಂಗೆ ಇಲ್ಲಾಲು ಬೊಜ್ಜಮಂತದ ಕಾಯಿ ಕುಂಬಳಮಂತ ತಿನ್ನುವ ಅವಕಾಶ ಉಂಡು. ಪ್ರತಿ ಊರಿಲ್ಲ ಏನು ಪನ್ಪುನೆ ಐತೆ ಇಂಚಿನ ಕಾರ್ಯಕ್ರಮ ಇಲ್ಲಲ್ಲಿ ಮನ್ಪುಲೆ ಆತ್ಮದ ತೃಪ್ತಿ ಇತ್ತೆ ದಾಯಗಂದಿಗೆ ಎಂಡಂತೆ ಒಂಜಿ ಪುನಕ್ ಮಂಜಲ್ ಬರೆದು ಮೀಪವನು ಅತನೈನ ಚಾಕಿರಿ ಮನ್ಪುನು ಐಕ್ ಪೂ ಪಾಡ್ನು ಐಕ್ ಪೇಟ ಕಟ್ಟುನು ಐಕ್ ಕಾರ್ದ ಕಾರ್ದ ದಿಕ್ಕದ ನೀರು ಬರ್ಪುನು ಆ ಮೀಪವನು ಆ ಕ್ರಮ ಮಾತ ದಾಯಕ ಸಾವು ಬೊಕ್ಕ ನಿಯಮಬದ್ಧವಾದ ಮಾತ ಮನ್ಪುನು ಮನ್ಪುನು ನಿಯಮಲ ಆತ್ಮನು ತೃಪ್ತಿಮಂತನ ನನ್ನ ಮಾತ್ರೆ ಪ್ರೇತವಲ್ಲ ಸದ್ಗತಿ ಡುಪ್ಪುನು ಪನ್ಪುನ ನೀವು ನಮ್ಮ ಭಾಷೆಯಲ್ಲಿ ಶರೀರದ್ದು ಶರೀರ ಪಂಚಭೂತಗಳು ಏನಾಡಲ್ಲ ಆತ್ಮ ಜೀವಂತ ನಮ್ಮ ಕುಲೆತ್ತೊಟ್ಟಿಗೆ ಬದುಕುನಾಗ್ಲಿ ಪ್ರೇತದೊಟ್ಟಿಗೆ ಬದುಕುನಾಗ್ಲಿ ದೈವ ದೇವರೇ ಕೊರ್ಪುನಾತೆ ಸ್ಥಾನಮಾನ ಕೊರ್ತ ನಮ್ಮ ಐದಾದ ಆ ನಮ್ಮ ಪ್ರತಿ ಊರಿಲ್ಲ ಆತ್ಮನು ತೃಪ್ತಿ ಮನ್ಪುಲೆ ಬೊಕ ಇಲ್ಲಲೇ ಸಾವುಲೇನು ಮನ್ಪುಲೆ ಒಲ್ಲ ದೇವಸ್ಥಾನ ಮನ್ಪುರ್ಚಿ ಪನ್ಪುನ ಸೂಚನೆ ಪಡೋದು ಮಂತ್ರ. ಮತ್ತು ಮೂಲ ತೋಜುನ್ ತುಲೆ ದೂಪೆ ತೋಜುನು ಆ ದೂಪೆ ಈ ದೂಪೆ ಪನ್ಪುನವು ನಂಗೆ ಮರಣವ್ರದ್ದು ಬುಕ್ಕ ಐನು ಮೂಜಿ ಬಂಡಾರಿ ಬತ್ತದು ತಲಿಪು ಮಂತದು ಐನು ಮೂಜಿ ಮೀತ ಮೂಜಿ ದಿಕ್ಕಡು ಮಂತ ಐಕೊಂಜಿ ಇರೆಗ್ ದೂಪೆ ಕಟ್ಟದು ಐಕ್ ತುಳಸಿ ದೈ ನಡ್ದು ಐಟ್ ತರಲ್ ತಪ್ಪು ಕುತ್ತದು ಆ ದೂಪೆನು ಅವು ಮಣ್ಣಿಗೆ ಮಣ್ಣಾದ ಪೋಡುಂದ್ರೆ ನಿಯಮ ಉಂಡವು ಅವು ಶಾಶ್ವತವಾದ ಗೋರಿ ಕಟ್ಟಣ ಮತ್ತು ನಿಯಮ ನಮ್ಮ ದ್ರಾವಿಡ ಪರಂಪರೆ ಇಜ್ಜಿ ಐನು ಮತ್ತು ಮನ್ಪೋಡೊಂದು ದೂಪೆ. ಈ ದೂಪೆ ಲಂಚನೆ ನಮಕ್ ಮರಣ ಪಡೆದ ಮೂಜಿ ದಿನ ಐನು ದೂಲೊಪ್ಪ ಅಂತ ಮನ್ಪೇರು ಒಂದಿನ ತರೆತ ಭಾಗ ಕಾರ್ದ ಮಾತ ಹೃದಯದ నేను ಬೇತೆ ಬೇತೆ ಬಾರ್ದು ಐರ್ದ ಬೊಕ್ಕ ಐನ ಸುತ್ತಮುತ್ತ ಕಜೋ ಪಿಜ್ಜಿದ ಐಕ್ ಐಕ್ ನೆಯ್ ಪೇರು ಮತ್ತು ಮೈತದ ಐಕ್ ನೆಟ್ಟ ಕಂಡೋಡು ಮತ್ತು ಮಂತ್ ಸುಡಲ ಸುಡಲೆದ ಕಂಡ ಅಂದೇ ದುಂಬಿತ್ತನು. ಬೊಕ ದೂಪೆ ಗೋರಿಪುರ ಕಟ್ಟೆರೆ ಬಲ್ಲಿಂದ ನಿಯಮ ಉಂಡು. ಐನು ಮಣ್ಣಿನಿಂದ ಬಂದವರು ಮಣ್ಣಿಗೆ ಮಣ್ಣಾಗಿ ಹೋದರು ಒಂದು ಪನ್ಲೆಕ್ಕ ಐನು ಇರಿಮಗೆ ದಪ್ಪೋಡೊಂದುಲ ನಿಯಮ ಉಂಡು. ಕಂಡೋಡೆ ಮನ ಸುಡಲೆದ ಕಂಡೋಡು ಕಟ್ ದಪ್ಪೋಡೊಂದು ನಿಯಮ ಐಕೊಂಡು. ಇನಿ ಐನು ಮುಟ್ಟೋಡು ನಾಂಡಲ ಕುಚ್ಚಿದೆಪ್ಪುನಲ್ತ ಬಂಡಾರಿ ಬತ್ತದಿನಿ ಆರು ತಲಿಪು ಮಂತದ ಐನಿರ್ದು ಬುಕ್ಕ ಆರ್ನ ಒಪ್ಪಿಗೆದ ಮಿತ್ತ ನೇನು ಮುಟ್ಟೋಡು ನೆನಪುದಿಲೆ. ಎನ್ನ ಅಪ್ಪೆನ ಬೊನ್ಯ ಎನ್ನ ಪಲಯನ ಬೊನ್ಯುಲ್ಲ ಬಂಡಾರ್ಲಿನ ಸೂಚನೆ ಜನ ಮುಟ್ಟುಲೆ ಕಜ್ಜಿ ಒಂದು ದ್ರಾವಿಡ ಪರಂಪರೆ ಒಂದು ದೈವಾರಾಧನೆ ಒಂದು ತುಳುನಾಡು ಐರ್ದು ಬುಕ್ಕ ನಮ್ಮ ಐನು ಮುಟ್ಟೆ. ಇನಿ ಒಂಜಿ ಕುಕ್ಕುದ ದೈಟ್ ನಡಪ ಕುಕ್ಕುದ ದೈಟ್ ಕುಲ್ನ ಆತ್ಮ ಬತ್ತದ ಮೂಜಿನೇ ದಿನದ ಬುಕ್ಕ ಆ ತುಳಸಿ ದೈಟ್ ಕೊಲ್ಲುಂಡು. ತುಳಸಿ ದೈಟ್ ಕೊಲ್ಲಿರ್ದು ಬುಕ್ಕ 13 ದಿನ ಮುರಿಯ ನೀರು ದೀಪನ ಕಾರ್ಯಕ್ರಮ ಐನಿರ್ದು ಬುಕ್ಕ ಮಂಜಲರಿ ತೊಟ್ಟಿಗೆ ದೂಪೆಡಿತ್ತನಂಚಿನ ಆತ್ಮ ಅವು ಬತ್ತದ ಕೂಡ ಇಲ್ಲಾಗ ಬರ್ಪುಂಡು. ಆ ಇಲ್ಲಾಗ ಬರ್ತದೆ ಏರೇರು ಅತಿಥಿಲು ಬತ್ತಿರಂದು ತೂಪುಂಡವು ಐರ್ದು ಬುಕ್ಕ ಕೂಡ ಉಲಾಯಿಲಿಪ್ಪುಂಡು ಒಂದು ನಿಯಮ ಅವು. ಆ ದೂಪೆಗಳ ಮಾತೊಂಡು ಅಂಚ ಬಣ್ಣದ ಇನಿ ಇನಿ ಮಸನೋಡು ಪೊತ್ತಾನಲ್ಲ ಇಲ್ಲಿ ಒಲ್ತಾನಲ್ಲ ಒಂಜಿ ಮುದ್ದೆ ಮಣ್ಣು ಕೊಣದು ಬರ್ತದೆ ಸಾಂಕೇತಿಕವಾದ ಮಂತದ್ದು ನಿಕಲ ದೂಪೆ ಕಟ್ಟದು ಅವೇ ದೂಪೆನ ಕೊಣದು ಒಂಜಿ ಕಂಡೋ ಗೋಡೆಗಳ ಪಾಡಿರ ಅವಕಾಶ ಉಂಡು. ಆಂಡಲ ದೇವಸ್ಥಾನಡು ಮಾತ ಪೋದು ಪಿಂಡ ಬುಡಡಿ ಅಲಿಯ ಕಟ್ಟದಕ್ಲಿಗೆ ಮಾತ್ರ ಅಂದು ಸುದೆಕ್ಕ ಬೋದು ಇತ್ತ ಇನಿ ಪಿಂಡ ಬುಡ್ಪುಣೆ ಓಡೆ ಪಿಂಡ ಬುಡ್ಪಾರ ಮಾತಾದಿಕ್ಕೆ ಲಾನ ಕಟ್ಟು ಕಟ್ಟದಿರಿ ಇತ ಮಾತ ಪಿಂಡ ಬುಡುಪುಣೆ ಅತ್ತ ಪಿಂಡ ದೀಪುನ ನೀರಿಗೆ ಪರಿಸ್ಥಿತಿ ಆತ ಇಲ್ಲಲ್ಲಿ ಆ ಉಲಾಯಿಲೆಪ್ಪುನನಿ ಪುಂಡಿನ ಮಂತದು ಐಗ ಕೋರಿದ ರೇಸೋಡು ತಿಂದು ನಗಲ ಬಲಸನೆತ್ತ ಮಿತ್ತ ನಂಬಿಕೆ ಅಜ್ಜಿ ಏರೆಗ ಮಂತನ ಕಡೆವಂದನ ಈ ಬೊಲಂತೇರಿತ್ತ ಪುಂಡಿನ ದೀದು ಏರೆಗ ಮಂತನ ಪಿಂಡೋನು ನಂಕ್ ದೀದು ಆ ಪುಂಡಿನ ನಂಗೆ ಬೆಯ್ಯ ಅಂದೇನೆ ಐನು ಮೀನ್ಲ ತಿನ್ನಂದಿನ ಪಿಂಡದ ಮಿತ್ತ ನಂಗೆ ನಂಬಿಕೆ ದೂಪೆ ಅದು ಈ ಮೂಜಿದಿಂತ ಕಾರ್ಯಕ್ರಮ ಐನಿರ್ದು ಬುಕ್ಕ ಬುಕ್ಕ ಇರೆಗ್ ಐಕ್ 13 ನೀರು ದೀಪನ ಕಾರ್ಯಕ್ರಮ ಮುರಿಯ ದೀಪನ ಕಾರ್ಯಕ್ರಮ ಒಂದು ಮಾತಾಬೋದು. ಒಂಜಿ ಮೀಟೆ ಬಂಡಾರ್ಲು ಬತ್ತೇರು ಬಂಡಾರ್ಲು ಬೋಡಾಪುನಂಚಿನ ತಲಿಪುನು ಕೊರಿಯರು ಉಲಾಯಿತ ತಲಿಪು ಮಡಿವಾಲೇರುಗಳ ಪಿದಾಯ್ತ ತಲಿಪು ಬಂಡಾರ್ಲೆಗ್ಲುಂಡು ತೈರೇಗ ಮಡಿವಾಲೇರು ಬತ್ತೇರು ಮಡಿವಾಲೇರು ಆರ್ನ ಕೆಲವಾತ ತಯಾರಿಕುಲೇನು ಮಾತ ಮಂತೀರು ಒಂದು ತಯಾರಿಕೆಗೆ ದುಂಬು ನಂಗೆ ಒಂಜಿ ಇಲ್ಲಲೇ ಸಾವ ಅವಡ್ನಾಂಡ ಐಕ್ ಮಾತ ಬೇತೆ ಬೇತೆ ನಮ್ಮನ್ನ ಇಡ್ತುಲೆ ಮೂಲೊಂಜಿ ಪೀಲಿದ ಬಲ್ಲೆ ಉಂಡು ಪೀಲಿದ ಬಲ್ಲೆ ಅಂಚನೆ ನಿಂಗೆ ನಂಗೆ ಲೆಂಕಿಲ್ದ ಬಲ್ಲೆ ಆ ಲೆಂಕಿಲಿ ಕನವಡ ಐಕ್ ಬೋಡಾಪುನ ಸಾಮಾನು ಕೊಣದು ಬರ್ತದೆ ಮಡಿವಾಲೇರು ನಕ್ಲ ಐಕ್ ಬೋಡಾಪುನಂಚಿನ ಪೂರ್ವ ತಯಾರಿಲೇನು ಮಾತ ಮಾತ ಮಂತೊಂದುಲ್ಲೆ ಅಂಚನೆ ಬಂಡಾರ್ಲು ಬತ್ತದ ಶುದ್ಧ ಮುದ್ರಿಕೆ ಬಂದಿರು ಬಂಡಾರಿ ಶುದ್ಧ ಆಯ್ನಿರ್ತು ಬೊಕ್ಕ ಕಾಯಿ ಕುಂಬುಡ ಪಡ್ಪುನಿ ಡೋಲು ಪಾರ್ದು ಕಾಯಿ ಕುಂಬುಡ ಕಡ್ಪೋಡು ಪನ್ಪುನ ನಿಯಮ ಉಂಡು. ಆ ಪ್ರಕಾರ ಇನಿ ನೆಟ್ ಇನಿ ಕ ನೇನು ತಡ್ಡ್ಯಾಡು ಐನ ಎಡತ್ತ ಕೈಟ್ ಒಂಜಿ ಕುಂಬುಡದ ಮಿತ್ತ ಒಂಜಿ ಕಾಯಿ ದೀದು ಐನ ಒಂಜೇ ಪೆಟ್ಟೆಡ್ ಕಡ್ತದು ಒಂಜಿ ಭಾಗ ದೂಪೆದಡೆ ಒಂಜಿ ಭಾಗ ಕಜಿಪುಗು ಐರ್ದು ಬುಕ್ಕ ಕಾರ್ಯಾಚರಣೆ ಆವಡು ಪನ್ಪುನ ನಿಯಮ. ಅಪಗ ಕೊರಗೆರ್ನ ಡೋಲು ಐರ್ದು ಬುಕ್ಕ ಇರೆಗ್ ಪಜಿ ಮಡಲ್ ಬೋಡು ಪಜಿ ಮಡಲ್ದ ಐನು ಮೂರೋಡು ಮುಟ್ಟತ್ತಿದ್ದು ಕುಟುಂಬದಕ್ಲು ಮೂರೋಡು ಇಂಚಿನ ಮಾತ ನಿಯಮಲುಲ್ಲ. ಬೊಲ್ಪುದ ಕಾರ್ಯಕ್ರಮ ಇಂಚ ಪಂಡ 5:30 ಗಂಟೆಗೆ ಪುಲ್ಯಕ್ಕೆಲ್ದು ಕೊರಗೇರು ಡೋಲ್ ಪಾಡಿಯರುಂಡು, ಕೊರಗ ಜನಾಂಗದಕ್ಲು ಡೋರ್ ಪಾಡಿಯರುಂಡು. ಐರ್ದ ಬುಕ್ಕ ನಮ್ಮ 3 ಸರ್ತಿ 5 ಸರ್ತಿ ನೀರು ಪಗಪ್ಪೆರುಂಡು. 3 ಸರ್ತಿ ನೀರು ಪಗತ್ತದ ಐನೀರ್ದ ಬುಕ್ಕ ನಿರ್ಕುಂಟು ಕೊರ್ಪುನ ಕ್ರಮ ಉಂಡು. ಆ ನೀರು ದೀಪನೆಲ್ಲ ಒಂಜಿ ಗ್ರಾಮದ ನಂಗೆ ಸಂಬಂಧಪಟ್ಟನ ಗುತ್ತುದಾರಿ ಇತ್ತೆ ಐನ ದೀಪನಂಚಿನ ನಿಯಮలు ಮಾತ್ರಲ್ಲ. ನೀರು ದೀಪ ನಾವು ಮಂಜ ಐರ್ದ ಬೊಕ್ಕ ಇರೆಗ್ ನೀರ್ಟು ಕಟ್ಟು ನಾವು ನೀರು ಕಟ್ಟದ ತಿರ್ತು ಒಂಜಿ ಎಲ್ಯ ದಾರ ನೂಲ್ದ ದಾರ ಉಂಡು, ತಿರ್ತು ಒಂಜಿ ಕಂಚಿದ ಬಟ್ಟಲು ಉಂಡು, ಐಟ್ ಕುರ್ದಿ ಉಂಡು, ಐಕಲ ನೆಕ್ಕಲ ಒಂಜಿ ಎಲ್ಯ ನೇಲ ನೇಲ ಒಂಜಿ ಐಕ್ ಒಂಜಿ ಒಂಜಿ ಪೂವಲ್ದ ಲೆಕ್ಕ ಅಪ್ಪೆಗ್ಲ ಬಾಲೆಗ್ಲ ಎತ್ತನ ಪೂವಲ್ದ ಸಂಬಂಧದ ಲೆಕ್ಕನೆ ಪ್ರಕೃತಿಗಳ ಮರಣ ಪಡ್ನ ಎನ್ನ ಪಲೆ ಪಲಾನ ಸೀತಾರಾಮ್ ಶೆಟ್ನ ಇನ್ನು ಅರೆಗ್ಲ ಒಂಜಿ ಸಂಬಂಧ ಇತ್ತು ಲೆಕ್ಕ ಆ ಸಂಬಂಧವನ್ನು ಕನೆಕ್ಷನ್ ಮನ್ಪುನ ದೃಷ್ಟಿಡ್ ಅವಳು ಒಂಜಿ ಅವು ಇನ್ನು ಆ ಒಂಜಿ ಪೊನ್ನಂಚ ಒಂಜಿವನ ಸೀರೆ ಆತನ ಆಂಜಿವನ ಮಾತ ಮನ್ಪುನ ನಿಯಮ ಐಟುಂಡು. ಐರ್ದ ಬುಕ್ಕ ಇರೆಗ ಅರಿಯರ್ ಕಂದೆಪ್ಪುನು ಮಂಜಲರಿ ಬಿರ್ಕುನು ಮಂಜಲರಿ ತಯಾರು ಮನ್ಪುನು ಮಂಜಲರಿ ತಯಾರು ಮಂತದಾದ ನನ್ನ ಇರೆಗ್ ದಂಡಿಗೆ ಅಡೆಪೋಪುನ ಕಾರ್ಯಕ್ರಮ. ಮುಲ್ತ ಮೂಡಾಯಿ ನರಸದೇವರು, ಪಡ್ಡ ಈಶ್ವರ ದೇವರು, ಸೀಮೆದ ಉಳ್ಳಾಲ್ತಿ ಉಳ್ಳಾಕುಲು, ಗುಡಜಂಡಿ ಪಂಜುರ್ಲಿ ಮಲಕೊರ್ತಿ ಐನ ಮಾನಿ ಆದಿತ್ತನಾರು ಅಂತ ಸೀತಾರಾಮ್ ಸೀತಾರಾಮ್ ಶೆಟ್ಟರು ಕರೆದು ಪೋಯರು. ಕುಟುಂಬಸ್ಥರು ಪರವೂರ್ದಗಳು ಇನ್ನ ಮಿತ್ರರು ಪೂರಾ ಸೇರಿದು ಇನ್ನ ಕೈತುತ್ತಿನ ಪೂರ ಬಳಸದೆ. ಈ ಬಳಸದಿನ ಇಟ್ಟು ಅನೇಕ ಥರದ ಹೆಚ್ಚು ಕಡಿಮೆ ಏರು ಪೇರು ಪರವು ದೈವ ಹುಡುಗ ಆರೋಗ್ಯ ಸದ್ಗತಿ ಅವಡು ನಾನು ಪ್ರಾರ್ಥನೆ ಮಾಡ್ತೇನೆ. ಆರಾಧನೆ ಆತನ ನಮ್ಮ ಸಾಮಾಜಿಕ ಜೀವನೊಡ್ಲ ಭಂಡಾರಿ ಬುಕ್ಕ ಮಡಿವಾಳರ್ನಕ್ಲ ಪಾತ್ರ ಭಾರಿ ಶ್ರೇಷ್ಠ. ಭಂಡಾರಿ ತಲಿಪು ತಲಿತದು ಮಡಿವಾಳರು ತಲಿಪು ತಲುತಿನ ಬುಕ್ಕನೆ ನಮ್ಮ ಇಂಚಿನ ಅಪ್ಪೆನ ನಮ್ಮ ಸೂತಕದ ಪೊರೆ ಉಂಡ ಅವು ಕಲಚುನು ಒವ್ವೇ ಒಂಜಿ ವೈದಿಕರು ಬತ್ತದು ಏರು ಬತ್ತು ಸ್ವಾಮಿ ಬತ್ತಲ್ಲ ನಮ್ಮ ಸ್ವದ್ದ ಸುತ್ತ ಆಪುಜ ಆರು ಮುಟ್ಟಿನ ಬುಕ್ಕ ನಂಗೆ ಸ್ವಚ್ಛ ಆಪನೆ ಅಂಚಾನೆ ಮಡಿವಾಳರು ಬತ್ತದ ಕರ್ಮಾಂಗ ಮಂತ್ರ ಇರ್ದು ಬುಕ್ಕ ಆರು ಶುದ್ಧ ಮುದ್ರಿಕೆ ಮಂತ್ರ ಇರ್ದು ಬುಕ್ಕ ನಮ್ಮ ಸಂಪೂರ್ಣ ನೀರ್ದು ಮುಕ್ತ ಅದು ನಮ್ಮ ಮರಣ ಪಟ್ಟಣಂಚಿನ ವ್ಯಕ್ತಿಲು ಆ ಮಡಿವಾಳನ ಕೈಟ ಆತ್ಮ ಉಪೋಪುಂಡು ಆತ್ಮ ಆತ್ಮ ನಂಗೆ ಎಡ್ಡೆ ಆತ್ಮ ಅದು ಉಪ್ಪುಂಡು ಬುಕ್ಕ ಓಲ್ಲ ಆ ಪ್ರೇತದ ಉಪದ್ರ ಪೂಜೆ ಸಮಸ್ಯೆ ಪೂಜೆ ಪಂಪಣವು ನಿಯಮ ಐರ್ದಾದೆ ಆ ತೆರವುದ ಬಾರು ಕೊರನಾಗ ಆರೊಂಜಿ ಪನ್ಪೇರಿ ಈ ಈ ನನ್ನ ಈ ಎಂಚಿನ ಈ ಸಂಸಾರೊಳಿಡಿ ಈ ಕುಟುಂಬೋಡು ಓಲ್ಲ ನನ್ನ ನನ್ನ ಈರೆಗೆ ಎಲ್ಲಿಯ ಪ್ರಾಯ ಓಲ್ಲ ಎಲ್ಲೆಲ್ಲಿಯ ಮರಣ ಅತ್ತನ ಒವ್ವೇ ಒಂಜಿ ದುರ್ಗತಿಲು ದುಷ್ಟರೋಗಲು ಓಲ ಬರಂದೆ ಆರೋಗ್ಯವಂತ ಶರೀರವಾದ ಆ ದೇವಿರು ಮಾತಿರಲ್ಲ ಕಾಪಾಡಿ ಏರೆಗಳ ಆಯುಷ್ಯದ ಕೊನೆಗೆ ಒಂಜಿ ಸತಾಯುಷಲಾದ ಬದುಕಲಿ ಮಾತೇರಲ್ಲ ಅಂದಾರ ಪನ್ಪೇರಿ ನನ್ನ ಏರೆಗಳ ಬಲ್ಲಿಂದ ನಿಕಲೊಲ ಇತ್ತನ ಸೂತಗಾದ ಇತ್ತನ ಇನ್ನಿರ್ದ ಬೊಕ್ಕ ಮಾತ ತೆಲದುಂತುನೊಂದು ಪನ್ಪೇರಿ ಎಲ್ಲೆರ್ದ ಬೊಕ್ಕ ನಿಕಲಿಕಲ ದೆಯ್ಯೋಗ ಉಜ್ಜಾಲೆ ಕೈ ಮುಗಿಯೊಳಿಂದ ಒಂಜಿ ನಮ್ಮ ಅಲಿಯ ಕಟ್ಟಡಿ ಒಂಜಿ ಭಂಡಾರಿ ಬೊಕ್ಕ ಮಡಿವಾಲರಿಗೆ ಏತ ಮಾನ್ಯತೆ ಅನ್ನೊಂದು ಕೇಂಡ ಇನ್ನಿರ್ತ ಸೂತಾಗ ನಿಕ್ಲಿರ್ದು ಬುಟ್ನೊಂದು ಪನ್ನಡೆಗೆ ನಮ್ಮ ಸೂತಾಗ ಪೋಪು ನು ಮಾತ ಇರೆಗೆ ತೆರವುದ ಬಾರು ಕೊರ್ತು ಅರೆಗ ಆ ಮೌಲ್ಯವನ್ನು ಕೊರ್ತು ಐಕ ಒಲಿತ ಭಜನೆ ಆವಡು ಐನ್ ಮಾತ ಕೊರ್ಪಣ ನಿಯಮ ಮಾತೆರ್ಲ ನೇನು ಇಂದುವೇ ರೀತಿ ಮಲ್ಲ ರೀತಿ ಮನ್ಪೋಡು ಪನ್ಪಣಂಚಿನ ವಿಷಯ ಆಯ್ತು ಎಲ್ಲಿಯ ಕಾಯಿ ಕುಂಬಡ ಕಾಯಿ ಓಡು ಬಾರ್ದು ಇಲ್ಲಲೆ ಎತ್ತದು ಮುರಿಯಲು ಎತ್ತದು ಇಲ್ಲಲೆ ಒಂಜಿ ತೋ ದೂಪೆದಡೆ ಮಂಜಲಾರಿ ಕುಂಬಡದ ಇದು ರಡ್ಡು ಉನ್ಪೊನಂಚಿನ ನಿಯಮ ಉಂಡು ದಯದೀತ ಪನ್ಪೆ ನಿಕಲ್ನ ಪ್ರೇತೋಲಿನ ಉಪದ್ರ ಬರಿಯರೆ ಬಲ್ಲಿ ಸಮಸ್ಯೆ ಯಾರೇ ಬಲ್ಲಿ వంಡ ಮರಣ ಪಡ್ನ ವ್ಯಕ್ತಿನ ಆತ್ಮವನ್ನು ತೃಪ್ತಿಪಡಿಸಲಿ ಆ ತೃಪ್ತಿಪಡಿಸರೆ ಬೋಡದೆ ಈ ನಮೂನಿದ ಕರ್ಮಾಂಗೋಲು ಮಾತಲ್ಲ ಏತ ದೇವಸ್ಥಾನಡು ಪಿಂಡ ಬುಡಿಯರ ಆತ ನಿಕಲ್ನ ಪ್ರೇತದ ಸಮಸ್ಯೆಲ ಪ್ರೇತದ ಉಪದ್ರಲ ಜಾಸ್ತಿ ಆವನುಂಡು ದೇವಸ್ಥಾನಡು ಆತನ ಸುದೆಟ್ರಿ ಓಲ್ಲ ಪಿಂಡ ಬುಡ್ಪುನ ನಿಯಮ ಅಲಿಯ ಕಟ್ಟಡಿಜ್ಜಿ ನಮ್ಮ ಪ್ರೇತದೊಟ್ಟಿಗೆ ಬದುಕುನಕ್ಲಿ ಉಲಾಯ್ಲೆಪ್ಪುನಕ್ಲಿ ತುಲೆ ಮೂಲು ಪೀಲಿಂಡು ಮೂಲು ಲೆಂಕಿರಿಂಡು ಮೂಲು ಕಂಗ್ ಐಕ್ ಬೋಡಾಪನ ಜನ ಕಂಗ್ ಪಟ್ಟೆ ಸೀರೆ ಪಾಂದವು ಬೇತೆ ಬೇತೆ ನಮೂನಿದ ವಸ್ತುಲುಲ್ಲ ಇನಿ ಮಾತ ನಮನಿಡ್ಲ ದೈವಾರಾಧನೆ ಮದ್ಮೆಗ್ ಐಕನಿಕ್ ಸಿಂಗಾರ ಆಯ್ಲಕನೆ ಸಾವುಗಳ ಐನನೇ ಐನಂಚಿನ ವಿಶೇಷವಾಯಿನ ಶೃಂಗಾರ ಉಂಡು ಆ ಪೀಲಿನ ಕಂಗ್ ಕಟ್ಟದನು ದೂಪೆತ ಸುತ್ತ ಕಟ್ಟದನು ಒಂದು ದಾಯಪಣ್ಣ ಒಂದು ಶೃಂಗಾರದ ಭಾಗ ಅದುಂಡು ಪೀಲಿ ಪನ್ಪುಣವು ಸುದೆ ಬರಿಟುಪ್ಪುಂಡು ಲೆಂಕಿರಿ ಪನ್ಪುಣವು ತುಲೆಂಚಿ ಅಂದೊಂದು ಕ್ಲಿಯರ್ ಆಯ್ನ ಲೆಂಕಿರಿ ಈ ಈ ಲೆಂಕಿರಿಡ್ ಆ ದೇಲಗೂಡು ಗುಡಿಗೋ ನೆನ್ಮಟ್ಟೆ ಕಟ್ಟೆರೆ ಬೊಕ್ಕ ದಂಡಿಗೆ ಮನ್ಪೋಡ್ನಲ್ಲ ಆ ಬಾಮ ಬಗ್ಗಾಯರ ಮತ್ತ ಅಂದು ಬಾರಿ ದುಂಬುದಾಕ್ಲ ಮತ್ತ ಆತ ಶೋಕದ ಒಂದು ಮಂತಿರೈನ್ ಐನ ಲೆಂಕಿರಿಡ್ ಮನ್ಪೋಡು ಪನ್ಪುಣಂಚಿನ ನಿಯಮ నేను ಮಾತ ಒರಿಪ್ಪುಲೆ ಬೊಕ್ಕ నేను ಜೋಕ್ಲೆ ಪನ್ಲೆ నేను ಗುರ್ತೈಪಾಡು ಪನ್ಪುನು ಆ ಕಂಗ್ ರಡ್ಡು ಮುಂಚೆ ಕಂಗ್ಗೆ ಏನು ಬೇರೆ ಐನ ಉಲಾಯ್ದ ಬೊಂಡುಲ್ಲ ಐಕ್ ಆತ ಶೋಕ್ ಉಪಯೋಗ ಅನ್ಪಿರ ಆ ಬೊಂಡುಲ ತುಲೆ ಐಟ್ ನಮೂನೆದ ತುಲೆ ಮೂಜಿ ನಮೂನೆದ ಗುಂಡ ಮಂತದಿರಿ ಒಂಜಿ ಮಿತ್ತರದ ಅಂತರದ ಒಂಪದ ಅಂತರ ಅಂತರದ ಗುಂಡ ಈ ಈ ನಿಯಮ ಮತ ಗಡಿಬತ್ತನಕ್ಲೆ ಒಂಜಿ ಏಲ್ನಿಲೆ ಏಲೆತ್ತ ದೈವದ ಬಾನಿಗೆ ದೈವದ ಚಾಕಿರಿಗೆ ಪುದರ್ದಕ್ಲಿ ಗೌರವಗೂ ಸರಿಯಾದ ಅಂತರಳು ಮತ ಇಪ್ಪುನ ನಿಯಮ ಮೂಲು ತುಲೆ ರಡ್ಡು ಮಂದಿರ ಒಂಜಿ ಎಲ್ಲಿಯ ಗುಂಡ ಉಲಾಯ್ ಮಂತಿರಿ ಐಕೊಂಜಿ ಅಟ್ಟೋಲಿಗೆ ಬರ್ಪುಂಡು ಐನ ದೇಲಗೂಡು ಐಟ್ ಬೊಕ್ಕ ಮಂಜಲರಿ ದೀಪುನು ಐನ ಮಿತ್ತೊಂಜಿ ಪೀಠ ಐನ ಮಿತ್ತೊಂಜಿ ಪೀಠ ಮಂತದು ಐಕ್ ಈ ಪಟ್ಟೆ ಸೀರೆ ಒಂದಿನ ಮಾತ ಸುತ್ತದು ಐನೊಂಜಿ ಇಡೀ ಸಿಂಗಾರ ಮಂತದು ಐನ ಬಾರಿ ಪೊರ್ಲು ಇಡೀ ಸುತ್ತಮುತ್ತ ಐತನ ಆ ಪರಿಸರನು ಸ್ವಚ್ಛ ಮಂತದು ಆ ಸಾವುಗಳ ಆತ್ಮ ಒಂದು ದಾಯ ಆತ್ಮನು ತೃಪ್ತಿ ಮನ್ಪೋಡು ಪನ್ಪಣಂಚಿನ ಉದ್ದೇಶಡು ಇರಿಯಾಕ್ಲ ಮಂತದಿರಿ ಸಾವುಡು ಒಂಜಿ ಗೌರವ ಕೊರ್ಪಣಂಜಿ ನಿಯಮ ಉಂಡು ಐಕ್ ನಿರ್ಕುಂಟು ಒಂದು ಪನ್ಪೇರು ಅವು ಮೂಜಿ ಸರ್ತಿ ನೀರು ದೆತ್ತದಾದ ಬತ್ತನ ಅತಿಥಿಲೆಗ್ ಬತ್ತನ ಪೊದ್ದುರೆಗ್ ಗ್ರಾಮದ ಹಿರಿಯಕ್ಲೆ ಮತ್ತು ಕೊರ್ಪಣಂಚಿನ ನಿಯಮ ಐನ್ಲ ಇರೆಗ ನಿರ್ಕುಂಟು ನಾಲ್ನೇ ಸರ್ತ ನೀರು ದೊಟ್ಟಿಗೆ ಚಂಡಿ ಆಡು ನೀರು ಸ್ವಲ್ಪ ನೀರಿನ ಸ್ವಲ್ಪ ಪುಂಟೋಡು ಪಂಚಿನ ನಿಯಮ ಉಂಡು ಸಾವುಗು ಇನಿ ಬೇತೆ ಬೇತೆ ನಮ್ಮನಿಂದ ಕಜಿಪುಲ್ ತಯಾರಾತ ಮೂಲು ಮೂಲು ತುಲೆ ಮೂಲು ಕಾಯಿ ಕಾಯ್ದ ಪಲ್ಯ ಓಡ್ದ ಪಲ್ಯ ಕುಂಬುಡದ ಕೊದ್ಯೋಲು ಚಟ್ಟಂಬಡೆ ಕಡ್ಲೆದ ಪಾಯಸ ಅರಿತ ಪಾಯಸ ಬೊಕ ಬಾರದ ಅಂಬದ ಒಂಜಿ ಉಪ್ಪಾಡು ಇಂಚಿನ ಮಾತನೇ ನೆಕ್ಕೊಂಜಿ ಸಾಂಪ್ರದಾಯಿಕವಾಯಿನ ತೆನಸನೇ ಎಂಕುಲು ಮಂತದ ಮಾತೆರ್ಲ ನೇನೆ ಮನ್ಪುಲೆ ಖರ್ಚು ಕಮ್ಮಿ ಇನ್ನು ಪೊಕ್ಕಡೆ ಇಜ್ಜಂದೆ ಕೊಟ್ಟಿಗೆ ಅವು ಒಂದು ಬೇತೆ ಬೇತೆ ಗೋಬಿಗೆ ಮತ್ತು ಮಂತದ ಹಲ್ದು ಮನ್ಪೊಡ್ಚಿ ಹಿರಿಯಾಕಲ್ ತೋಜಾಯಿನ ಒಂಜಿ ಸಾಂಪ್ರದಾಯ ಎಡ್ಡೆ ರೀತಿಯ ಒರಿಪುಲೆ ಅಂತ ಪನ್ಪು ಒಂಜಿ ಇಲ್ಲಾಲಿರ್ದಿತ್ತೆ ಸಾಗುವಣ ಗೋನಿಯ ಪತ್ತೊಂದು ಓಡೋನ ಪರಿಸ್ಥಿತಿ ದಯಬಂಡ ಬನ್ನಾಗ ಒರಿಯೊರಿಯಾಗ ಆಜಾಜಿ ಬುತ್ತಿ ಬುತ್ತಿಡು ಕೆಲವು ಸಾಮಾನು ಬಟ್ಟಾಲು ಲೋಟೆ ಒಂಜಿ ಸ್ಟೀಲ್ದ ಅಂಗಡಿನೇ ನಂಗೆ ಕೊರ್ಪೇರಿ ಇಂದು ನಮ್ಮ ಅಲಿಯ ಕಟ್ಟದ ದ್ರಾವಿಡ ಪರಂಪರೆ ಇಂಚಿನ ನಿಯಮ ಎಂಚಿನಲ ನಮ್ಮ ಸುಖಕ್ಕೂ ಬೋಡಾದ ಸಂಸ್ಕೃತಿನ ಬಲಿ ಕೊರಡಿ ಕಜಿಪುನು ಅಡ್ಡಿಯ ಮನ್ಪುನು ಕೊಟ್ಟಿಗೆ ಇಂದು ಮನ್ಪುನು ಗೋಬಿ ಮನ್ಪುನು ರುಮಾಲಿ ರೊಟ್ಟಿ ಮನ್ಪುನು I ತೈರೋಡೆ ಪಾಡ್ನು ಮಾತ ನಮ್ಮ ಸಾವತ್ತು ಕೊರಗೆರೆ ಡೋಲು ಕೊರಗೆರೆ ಡೋಲು ಪನ್ಪುನವು ನಮ್ಮ ದ್ರಾವಿಡ ಪರಂಪರೆಡು ತುಳುನಾಡು ಅಲಿಯ ಕಟ್ಟಡು ಭಾರಿ ಶ್ರೇಷ್ಠ ಮದುಮೆಗೆ ಇಲ್ಲೋಕೆಲಿಗು ಶುಭ ಕಾರ್ಯಗೂ ಪ್ರತಿಯೊಂಜಕ್ಲ ಕೊರ ಕೊರ ಕೊರಗೆರೆನ ಡೋಲು ಬೋಡು ಪನ್ಪುನಂಚಿನ ನಿಯಮ ಉಂಟು. ಇನಿಯ ನಮ್ಮ ಮರತದ ನಮ್ಮ ಸಂಸ್ಕೃತಿಯ ಭಾಗ ಕೊರಗೆರೆಡ ನಮ್ಮ ದೇವರನ್ ತೂತ ನಮ್ಮ ಕೊರಗ ಜನಾಂಗದ ಮಿತ್ತು ದೇವರನ್ ತೂತನಕ್ಲು ನಮ್ಮ ಆ ಕೊರಗೆರೆ ಡೋಲು ಪಾಡುನಾಂಡ ದೈವಾರಾಧನೆ ದೇವತ ಒಂಜಿ ಶಂಖನಾದದ ಮಹತ್ವ ಎಂಚುಂಡು ಗಗ್ಗರದ ಶಬ್ದದ ಮಹತ್ವ ಎಂಚುಂಡು ಡೋಲ್ದ ಶಬ್ದಗಳು ಅಂಚಿನ ಮಹತ್ವ ಉಂಡು. ಕೊರಗೆರೆ ಡೋಲುಗು ಪ್ರಕೃತಿ ತಲೆದೂಗುನು ಒಂದು ಪನ್ಪೇರು ತಲೆತೂಗುನು ಒಂದು ಪನ್ಪೇರು ಪಂಡ ಅಂಚಿತ್ರ ಇನಿ ಸುರತ್ಕಲ್ ಸಮೀಪದ ಮಧ್ಯದ ಕೈತಾಲ್ ದಾಖಲೆ ಇನಿ ಸುದ್ದಿ ಕೇಂದ್ರ ಎಂಕಲ್ದ ಇನಿ ಕೇಂದ್ರ ಬೊಕ್ಕಾಕ್ಲಿ ಎಂಗುಲು ತರ್ಪಾಯ ತುಲಾಕ್ಲ ಬನ್ನಗಲ ಬತ್ತಲೆಕನೆ ಇನ್ನು ಬೊಟ್ಟುನ ಅಂಚಿನ ಒಂಜಿ ಪ್ರಾಮಾಣಿಕತೆ ಒಂಜಿ ಆ ಸತ್ಯದ ಆರಾಧನೆದ ಲೆಕ್ಕ ಉಂಡವು. ಇತ್ತ ಮೂಲಿನಿ ಕಾಯಿ ಕುಂಬುಡ ಕಡ್ಪುನೆತ್ತ ನಿಯಮ ಪ್ರಕಾರ ಇನಿ ಇನಿ ಆ ತಡ್ಯಾಡು ಒಂಜಿ ಕುಂಬುಡ ಕಾಯಿಂದಿದ್ದು ಇರಿಮಗೆ ಎಡತ್ತ ಕೈಟ್ ಕಡ್ಪೋಡು ಐಕ್ ಪುದರಿ ಡೋಲು ಪಾರ್ದು ಕಾಯಿ ಕುಂಬುಡ ಕಡ್ಪುನು ಒಂದು ನಂಗೆ ನಾಸಿಕ್ ಬ್ಯಾಂಡ್ ಕಾಸು ಕೊರಿಯರೆ ತೋಜುನು ನಂಗೆ ಇಜ್ಜಾಂದ ನಗರ ಭಜನೆ ಮನ್ಪೇರೆ ಆಪುನು ನಂಗೆ ನಂಗೆ ಇಜ್ಜಾಂದನ ಬ್ಯಾಂಡ್ ವಾದ್ಯ ಬೇತೆ ಬೇತೆ ನಮ್ಮನಿದ ಅರ್ಥ ಇಜ್ಜಾಂದನ ಕೆಲವು ಕಾರ್ಯಕ್ರಮಕ್ಕೆ ಮಾತ್ರ ಖರ್ಚು ಮನ್ಪ ಭಜನೆ ಖರ್ಚು ಮನ್ಪ ಕೊರಗೆರೆ ಡೋಲು ಖರ್ಚು ಮನ್ಪುಜ ಯಾನಕ್ಕೆ ಒನ್ನೆ ಒಂದು ಮಾತ ಸಾವುಗೆ ಅಗತ್ಯ ಅಜ್ಜಿ ಸಾವುಗೋಲು ಅಗತ್ಯ ಅಜ್ಜಿ ಅಂತ ಆಂಡ ಒಂದು ಬಾರಿ ಅಗತ್ಯ ಈ ಸಾವುಗು ಇನಿ ಕೊರಗೆರೆ ಡೋಲ್ದೊಟ್ಟಿಗಿನಿ ಭಂಡಾರದ ಕೊಂಬುಲ್ನ ಉಪಯೋಗ ಮನ್ಪೋಲಿಂದ ನಿಯಮ ಉಂಟು. ಭಂಡಾರದ ದೈವ ಗುರಿಪುನ ಕೊಂಬುಲ್ಲ ಮನ್ಪೋಲಿಂದ ನಿಯಮ ಉಂಟು. ಇಡೀ ಸಾವು ಮಾತ ಆಯ್ನ ಹಿಡ್ದು ಬುಕ್ಕ ಕಕ್ಕೆ ಗುನ್ಪುದಿದ್ದು ಆರಂಭರ್ದು ಅಕೇರಿಗೆ ಮಡಿವಾಲರಿಗೆ ಒಂಜಿ ತೆರವದ ಬಾರ್ಲಪ್ಪುನ ಮನ್ಪುನಂಚಿನ ಒಂಜಿ ನಿಯಮ ಉಂಟು. ಒಲಿತ ಪಜೆಟ್ಟು ಆರು ಮಂತ್ ಮಡಿವಾಲಿರ ಮಂತನ ಕರ್ಮಾಂಗಗು ನಮ್ಮ ಬೋಡಾಪುನ ತಾರಿ ಬಾರ್ ಅರೇನು ಮೌಲ್ಯನು ಕೊರ್ಪುನವು ತೆರವದ ಬಾರ್ ಕೊರ್ಪುನವು ಆ ತೆರವದ ಬಾರ್ ಕೊರ್ನಾಗ ಆರು ಪನ್ಪೇರು ಇನಿ ಯಾನ್ ಮಂತನ ಸುದ್ದೋಡು ನಿಕ್ಲು ಶುದ್ಧ ಮುದ್ರಿಕೆ ಅವನ್ಲಿ ಎನ್ನ ಹಿರಿಯಾಯ ಮಂತನ ಶುದ್ಧ ಮುದ್ರಿಕೆ ನಿಕ್ಲು ಸುರಿಪುದರಡು ಶುದ್ಧ ಮುದ್ರಿಕೆ ಅವನ್ಲಿ ಮಡಿವಾಲ ತಲುಪುಡು ನನ್ನ ಇನ್ನಿಡ್ದು ಬೊಕ್ಕ ನಿಕ್ಲ ರಾಜನ್ ದೇವಿಗೆ ದೀಪ ತನ್ನ ದೀಪ ಪೊತ್ತಲಿ ಉಜ್ಜಾಲಿತನ ಉಜ್ಜಾಲ ನಿಕ್ಲು ಗುಡಿ ನಿಕ್ಲು ನಿಕ್ಲನ ಕಾರ್ಯ ತೆರವ ಮಂತೋನ್ಲಿ ಈ ಕುಟುಂಬಡು ನನ್ನ ఆయన ದೀರ್ಘಾಯುಷ ಕರಿದು ಮರಣ ಅವಡತ್ತಂದೆ ನಮ್ಮ ಮಧ್ಯೋಡು ಒವೇ ಒಂಜಿ ರೀತಿದ ಮರಣ ವಾರ್ತೆಲ್ಲ ಕೇನೆ ರೀತಿ ಕೇನೆ ಬಲ್ಲಿ ಪನ್ಪನೆಲ್ಲ ಒಂಜಿ ಆಶೀರ್ವಾದ ವಾಕ್ಯವನ್ಲ ನಮ್ಮ ಪನ್ಪೇರು ಯಾನ್ ಮಂತನ ಆರು ಮಡಿವಾಲಿರ ಮಂತನ ಇಟ್ಟು ಪೂರ ಎನ್ನ ಯಾನ್ ಮಂತನ ನೆಟ್ಟು ಎಡ್ಡೆ ರೀತಿದ ಪ್ರೇತ ಖುಷಿಟು ಪ್ರೇತ ಸಂತೃಪ್ತಿ ಆಡಂತ ಪನ್ಪೇರು ಮೋಕ್ಷೋಪೋಲ ಅಂತ ಪನ್ಪೇರು ಅಂಚ ಕೆಲವಾರು ವಿಚಾರಧಾರೆ ನೆಟ್ಟುಂಡು ಇಡೀ ಮಂತನೆತ್ತ ಅಕೇರಿದ ಇಡೀ ಭಾಗ ಈ ತೆರವದ ಬಾರ್ ಕೊರ್ಪುನಿಟ್ಟು ಒಲಿತ ಪಜೆಟ್ಟು ಅಂತದೆ ಇನಿ ಅವು ಮಾಯ ಆತನ್ನ ಮಾಡಿದು ಆಂಡಲ ಇಲ್ಲ ಒರಿಪುನ ಪ್ರಯತ್ನ ಮನ್ಪುಲೆ ಇನ್ನಿಂದ ಪನ್ಪುನು ಭಂಡಾರಿಗಳ ಆತೆ ಸುದ್ದನು ಇನ್ನಿಂದ ಎಕಡೆ ಮಂಜಲರಿ ದಂಡಿಗೆಡ ಮಂಜಲರಿ ಪೋಯಿನದಕ್ಕ ಭಂಡಾರಿ ಅಡಿಗೆ ಪೋದು ಆರ ಐನ ಸುತ್ತ ದೀಪ ಮಾತ ಪೊತ್ತಾದು ಆ ಕೆಲವು ದೀಪ ಬತ್ತವನ ಮತ್ತು ಕೆಲವೊಂದು ಕೆಲಸಲೇನು ಮಾತ ಮನ್ಪುನವು ಆರುನು ಭಂಡಾರಿಯರನ್ನ ಆಶೀರ್ವಾದ ಬೋಡು ಮಡಿವಾಳರನ್ನ ಆಶೀರ್ವಾದ ಬೋಡು ಒಟ್ಟು ಏತಮಲ್ಲ ಜನನ ಆವಾಡು ದ್ರಾವಿಡ ಪರಂಪರೆಡು ಪ್ರತಿ ಒಂಜಿ ಕಾರ್ಯೋಡ್ಲ ಭಂಡಾರಿ ಮಡಿವಾಲಿರೇ ನಂಗೆ ಸುದ್ದಾಂತ ಮಾನೀರು ಪೊಕ್ಕಡ್ಲೆ ಮರಣ ಪಡ್ದು ಎಲ್ಲೂನು ಪೋಲನ ಪೇರು ಬರ್ಪುನು ಆ ನಿಟ್ಟು ಪೆಲತ ಮರಟು ಕಟ್ಟುನು ಐನು ಓಡೇಗ ಕೊನದು ಬುಡ್ಪುನು ಐರ್ದ ಬೊಕ್ಕ ನಿಕ್ಲು ನಾರಾಯಣ ಬಲಿ ಮನ್ಪುನು ತಿಕ್ಕನಡಿ ಮಾತ ಇಂಚಿನ ಮಾತ ದಾಲ ಮನ್ಪೇರ ಪೊರ್ಚಿ ಕೈತಾಲಿತ್ತನ ದೈವದ ಚಾಕಿರ್ದ ಭಂಡಾರಿ ಮಡಿವಾಲನ್ಲಿತ್ತದು ಇಲ್ಲಲೇ ಒಂಜಿ ಜನನು ಇಡೀ ಊರು ಪನೊರ್ಚಿ ಸರಳ ರೀತಿದ ಮಂತದು ಕ್ರಮದಂತೆ ಮನ್ಪುಲಿ ಅಪಗ ಮಾತ್ರ ನಮ್ಮ ಪ್ರೇತೋಲ ಮಾತ ಸರಿಯಾಯಿನ ರೀತಿಡ್ ದೈವದ ಲೆಕ್ಕನೆ ಆರಾಮುಡುಪ್ಪು ಆರಾಮುಡುಪ್ಪು ನಮ್ಮ ಏತನೇನು ಮನ್ಪಂದೆ ನಮ್ಮ ಉಪದ್ರ ಕೊರ್ಪಂಡ ನಂಗೆ ಆತ ಉಪದ್ರವಳು ಜಾಸ್ತಿ ಆಪ ಏತ ಹಾಕ್ಲಿ ನಮ್ಮ ಚಾಕಿರಿ ಮನ್ಪು ಆತೇಡು ಒಂಜಿ ಫ್ಲಾಟೆಡ್ ಇತ್ತನಾಗಲ ಒಂಜಿ ಸಾವುನು ಮನ್ಪೇರ ಆಪುಂಡು ಸರಳ ರೀತಿಲಿ ಫ್ಲಾಟೆಡ್ ಒಂಜಿ ಎಲ್ಲಿ ಅಪ್ಪೆ ಅಮ್ಮೇರನ ಮರಣ ಪಡಿಯನ ಅಜ್ಜಿ ಬಿಜ್ಜಿ ಮರಣ ಪಡ್ಲ ನಿಖಲ್ನ ಇಲ್ಲಲ್ಲಿ ಅಗತ್ಯದ ಕುಟುಂಬದಾಕ್ಲಿ ಒಂಜಿ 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 ಎಲ್ಲಿ ಒಂಜಿ ಪತ್ತೆರ್ದು ಇರುವ ಜನ ಒಂಜಿ ಮೀದು ಮುರಿಯಲಿತ್ತದು ಕಾಯಿ ಕುಂಬಡ ಮಂತದ್ದು ನಿಕ್ಲು ಆರಾಮೋಡು ಮನ್ಪುಲಿ ಐಕ್ ಮಲ್ಲ ಜಾಗೆ ಬುಡ್ಚಿ ಎಲ್ಲಿ ಒಂಜಿ ಜಾಗೆ ಎತ್ತನ ಅಲ್ಪ ಆ ಬೇಲುಲ ಅಲ್ಪ ಪಲಾವದ ಪಜೆ ಮಾಡ್ತಾರೆ ಅಪ್ಪಣೆ ಕೊರಲಿ ಬುಡಿ ತಾರೆ ಕಟ್ಟ ಕೊರಲಿ ಬುಡಿ ತಾರೆ ಕಟ್ಟ ಕೊರಲಿ ಸಂತ ಪನಡು. ಮುಡಿ ತರ ಕಟ್ಟಾಕೋದು ಬಲ್ಲಕ್ಕೆ ಬನ್ನ ಸಂತಾನ ಸಂತೆ ಸಿಗೋಡ್ಚಿ ನೀರು ಬನ್ನ ಗಿಡಕೊರು ಮೂಸೈ ಮಾಡಕ್ಕೆ. ಅಲ್ಲಿಯ ಕಟ್ಟದ ಒಂಜಿ ದ್ರಾವಿಡ ಪರಂಪರೆಗೆ ಏತ ಮಹತ್ವವನ್ನು ಗೇಂಡ ಕುಚ್ಚಿದೆ ಪುನಲ್ತ ಬತ್ತು ಬಂಡಾರ್ಲು ಬತ್ತದು ಮುಟ್ಟು ಅಡೆಗ ಇನ್ ತಲಿಪುನಡಿ ಸುದ್ದಾಪ I ಕೆಲವೊಂಜಿ ಪರಿಕಾರಲು ಪತುಲೈಕ್ ಅಡ್ಯಾರ ಅಂದು ಐಕ್ ತಿಳಿಯರಿಪುನ ಅಡ್ಯಾರನೆ ಮರತ್ತ ಅಡ್ಯಾರ ತುಂಬುದ ಮತ ಇತ್ತು ಇಂದು ತಿಳಿಯರಿಪುನ ಮರಾಯಿ ಇಂದು ಪನ್ಪೇರು ಮರಾಯಿ ಐಕ್ ನಮ್ಮ ನೀರು ಪಾಡ್ದು ಐಕ್ ಒಂಜಿ ತಾರಾಯ್ದ ನೀರು ಬಣ್ಣಂಗಾಯ್ದ ನೀರು ಪಾಡ್ದು ಐಕ್ ಕುನ್ಬಾರ್ದು ಕುಕ್ಕು ದಪ್ಪ ಬೆಲ್ತ ಬಡಿ ತುಲಾರು ಮನ್ಪೇರು ಆ ಕುಕ್ಕು ದಪ್ಪನ ಮೂರು ಸಾರಿ ತಲಿಪೇರು ಮೂರು ಸಾರಿ ಅರಿಬಿರ್ಕು ಮೂರು ಮನ್ಪೇರು ಪೂರ ಮಂತದ ಐನು ಆತ್ಮ ఒక ಮಾತೆರಲ್ಲ ನಿಯಮ ಉಂಟು ಕಲ್ಲರ್ ಕಲ್ಲರ್ ಕುಂಪುಲಿಡು ಮಾತ ದೈವದ ಬೇಲೆಲ್ಲ ಮನ್ಪೊಲವಲ್ಲಿ ಮರಣ ಪಡ್ನಕ್ಲಲ್ಲ ಇತ್ತ ಕೇಸರಿಡು ಕಷಾಯವರ್ಣೋಡು ಬೇತೆ ಬೇತೆ ನಮ್ಮನಿಡು ಬಲ್ಲಿ ಶ್ವೇತ ವಸ್ತ್ರನೇ ಉಪಯೋಗ ಅನ್ಪೊಡು ಬೊಲ್ದುದ ಕುಂಟೇ ಉಪಯೋಗ ಅನ್ಪೊಡು ಅಂಗಿ ಪಾಡಿಯರ ಬಲ್ಲಿ ನಿಯಮ ಉಂಡು ಮುಂಡಾಸ್ ಕಟ್ಟುನತ್ ಮುಂಡೆ ಸೊಂಟು ಕಟ್ಟುನ ಪನ್ಪುನ ನಿಯಮ ಉಂಡು ಅಂಚ ಬಂಡಾರ್ಲಕ್ಲ ಮಡಿವುಲ ರಡ್ಡು ಜನ ಸೇರ್ದು ನಂಗೆ ಈ ಈ ಶುದ್ಧ ಮುದ್ರಿಕೆ ಅತನ ಸಾವು ಮನ್ಪೆರೆ ಕಾರಣ ನಮ್ಮ ನಮ್ಮ ಇಲ್ಲಲ್ ಮನ್ಪುನಾಗ ನಂಗೆ ಒಂಜಿ ಖಾಲಿ ಒಂಜಿ ಇಂಥ ಬಂಡಾರಿ ಬತ್ತದು ತಲಿಪು ಮಂತನಲ್ಲ ನಂಗೆ ಏನು ಮನ್ಪೊಲಿ ಮಾತ್ರ ನೀನು ಇಚ್ಚಿಂದ ಏರ್ಲ ಪನಡಿ ದಾಯ ಗೊತ್ತುನಿ ಪ್ರತಿ ಗ್ರಾಮಡೊಂಜಿ ದೈವಾರಾಧನೆ ಗ್ರಾಮದ ದೈವ ಒಂಜಿ ಬಂಡಾರ ಪೋದು ಪದ್ರಾಡ ಸಂಕ್ರಮಣ ಚೌತಿ ಪರ್ಬ ನವರಾತ್ರಿ ನರ್ಪುಣ ಕಟ್ಟೆ ಕಟ್ಟಲೆ ವಾ ಗ್ರಾಮಡುಂಡು ಆ ಗ್ರಾಮಡೋರಿ ಬಂಡಾರಿ ಉಳ್ಳೇನಿ ಆ ಗ್ರಾಮಡೊಂಜಿ ಮಡಿಯಲ್ಲಿ ಉಳ್ಳೇನಿ ಆ ಗ್ರಾಮಡು ಮಾತಾ ಜಾತ ಉಂಡು ಆ ಗ್ರಾಮಡು ಆ ನಿಯಮ ಉಂಡೆ ಐರ್ದಾದ ಪ್ರತಿ ಊರ್ಲ ಎಂಕ್ಲೆಗ್ ತಿಕ್ಕುಜೇರಿ ಎಂಕ್ಲೆಗ್ ನಿಕ್ಲೆಗ್ ಮಾತೆರ್ಲ ತಿಕ್ಕು ಗಂಟೆ ಗಟ್ಟಲೆ ಎಂ ಸಿ ಮನ್ಪೇರೆ ಎಂ ಸಿ ಮನ್ಪೇರೆ ಬಡಬಡಪ್ಪನ ಜನಕ್ಕೂ ತಿಕ್ಕುಬೇರು ಒಂಜಿ ಮಡ್ಡೆಲೆ ತಿಕ್ಕುಜಾ ಒಂಜಿ ಬಂಡಾರಿ ತಿಕ್ಕುಜಾ ಇಲ್ಲಲ್ಲಿ ಏರಂಡಲ ಅವು ಅಮ್ಮೇರವಡ ಅಪ್ಪೆವಡ ಮರಣ ಪಡಿಪೆಟ್ಟಿಗೆ ಬಟ್ರೇರಬಹುದು ಬಲಿಮೇಕೆ ಬೊಕ ಆರು ಅಪ್ಪೆ ಸೈತನ ಗಲಿಗೆ ಸರಿ ಇಜ್ಜಿಂದ ಕೊಡೊಂಜಿ 2 ಲಕ್ಷದ ಪೂಜೆ ಮನ್ಪುನು ಬೈತ ಮೂರ್ತಿ ಮಂದು ಪೊತ್ತವನು ಈ ಅನಿಷ್ಟ ಮಾತ ಮನ್ಪೊಚ್ಚಿ ನಮ್ಮನ್ನು ಸಾಂಕದನ ಅಪ್ಪೆ ಅಮ್ಮೆ ಮಿಗಿಪಾಲಿ ಸೈತನೇದ ಬೊಕ ಕೇರಳ ಭಯೋತ್ಪಾದಕ ಆಪುಜಿ ಇಂದು ದಯಪಂಡ ಇಂದು ಒಂಜಿ ಒಂಜಿ ವೈದಿಕತೆ ನಮ್ಮ ಮಿತ್ತು ಮನ್ಪುಣಂಚಿನ ದಾಲಿ ದಯದೀದು ಅಪ್ಪೆಮ್ಮೆ ಸೈತಿ ಪೆಟ್ಟಿಗೆ ಅಪ್ಪೆಮ್ಮನ ಚಾಕಿರಿ ಸರಿ ಮನ್ಪುಲೆ ಮರ ನೋಡ್ದು ಬೊಕ್ಕ ಅಪ್ಪೆಮ್ಮನ ಆತ್ಮకు ತೃಪ್ತಿ ಆಪುನಂಚಿನ ಬೇಡ ಬೇಲೇನು ಮನ್ಪುಲೆ ಅಪಗ ಸರಿಯಾಯಿನ ಬೋಡೆ ಮುಟ್ಟೋಡಕ್ಲ ಅಡ್ಯಾಡಿಗೆ ಸರಿಯಾಯಿನ ದಿಕ್ಕು ಮುಟ್ಟು ಬೇರು ಎಂಕುಲು ಬದುಕಿರೇ ಬೋಡಾದು ಸೈತನ ಆತ್ಮನು ರಕ್ಕಾಸೆ ಬ್ರಹ್ಮ ರಕ್ಕಾಸೆ ಮನ್ಪುರ್ಚಿ ಅವನಿಗೆ ಅಮ್ಮೆ ಆತನ ಪಲ್ಯ ಬ್ರಹ್ಮ ರಕ್ಕಾಸೆ ಎತ್ತಾವೆ ಕೆಲವು ಸಾವುಲು ಹಿಡುತ್ತೆ ಮೌನ ಪ್ರಾರ್ಥನೆ ಶುರು ಆತನು ಮೌನ ಪ್ರಾರ್ಥನೆ ಪನ್ಪು ನಾವು ಓಡೆಮುಟ್ಟ ನಾಟಕ ಆತನಿಗೆ ಎನ್ನಾಗ ಒರಿ ಮರಣ ಪಡಿಯೇ ಪನ್ನಾಗನೇ ನಮ್ಮ ಇಡೀ ಮೌನವು ಶರಣಾಪ ಅಲ್ಪಾರ್ದೆ ಮೌರ ಸ್ಟಾರ್ಟ್ ಆಪು ಆನ ನಿಜವಾದ ನಮ್ಮೆಟ್ಟು ಮೌನೋಡು ಪ್ರಾರ್ಥನೆ ಅನ್ಪುನಂಚಿನ ನಿಯಮಜ್ಜಿ ನಮ್ಮೆಟ್ಟು ಮರಣ ಪಡ್ನ ಪಣ್ಣ 13 ದಿನಲ ಮುರಿಯಲೆಪ್ಪುನೆ ಬುಲ್ಪುನೆ ನನೊರಿಯ ಲೆಕ್ಕ ನಮ್ಮ ಭಾವನೆಯನ್ನು ವ್ಯಕ್ತಪಡಿಸವನೆ ಮುರಿಯಲೆಪ್ಪೋಡು ಮಾಡಬರಿಟ್ಟು ಬರ್ಮನ ನಿಯಮ ಉಂಡು ಆಂಡ ಇನಿ ಓಡೆಮುಟ್ಟ ಪಂಡ 7 ನಿಮಿಷದ ಬುಕ್ಕ 2 ನಿಮಿಷದ ಮೌನ ಪ್ರಾರ್ಥನೆ ಜನಕ್ಲೇನು ಮಂಗೆ ಪೇಸರು ಮಂತೀರಿ ಆಂಡ ನಮ್ಮ ಹಿರಿಯಾಕ ತೋಜಾಯಿನ ಸಾವುಡು ಇಂಚಿನ ನಾಟಕ ಮೋಸ ಕಣ್ಣೊಂಚನೆ ಒಂಜಿಲ ಎಂಚಿನ ಇತ್ತಲ್ಲ ದೈವಾರಾಧನೆ ಇತ್ತು ಸತ್ಯಾರಾಧನೆನ ಆತೆ ನಮ್ಮ ಪ್ರತಿ ಕಾರ್ಯಕ್ರಮಡ್ಲ ಅಂಚಿತ್ರನೆ ಬಲವಾಯಿನ ಸತ್ಯಾರಾಧನೆ ಉಂಟು. ಕೆಲವು ಜನ ಅಪ್ಪೆ ಅಮ್ಮಿ ಇಲ್ಲದಾಗ ಸೈತನ ಇಲ್ಲದಲ್ಲ ಕಾರ್ಯಕ್ರಮ ಇತ್ತನ ಎನ್ನ ಮಗಳಿಗೆ ಮದ್ಮೆ ಅನ್ಪುಣ ಎರನ್ನ ಪುಲ್ಲಿಗೆ ಮದ್ಮೆ ಅನ್ನೋದು ಒರ್ಮೋಡು ಸಾವು ಎನ್ಮೋಡು ಸಾವು 17 ಸಾವು ಇಂಚಿನ ಅನ್ಯಾಯ ಮನ್ಪಾಡಿ ನಮ್ಮ ಇಟ್ಟು ಜೋಕ್ಲಂಡ 11 ಹಿರಿಯಾಕ್ಲಂಡ 13 14ಕ್ಕೆ 14 ಸೇರ್ತೇನೆ ನಂಗೆ ಪುರುಸೋತುಂಡು ಬಣ್ಣದ ಮಗಲ್ ನನ್ನ ಪುಲ್ಲಿ ನನ್ನ ಮದ್ಮೆ ಉಂಡು ಬಂಡದು ನಮ್ಮನ್ನು ಋಣಭಾರ ಕೊರ್ನಂತೆ ನಮ್ಮನ್ನು ಕಾತದ 9 ದಿನ ಜನ್ಮ ಕೊರು ಸಾತನ ಜನ ಅಪ್ಪೆ ಅಮ್ಮನ ಮತ್ತು ಈ ನಮ್ಮನೆ ದುರ್ಗತಿಗೆ ಪಾಡೋರ್ಚಿ ಪನ್ಪುನು.